ಸುಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ದಾನಿಲಿಟ್ಟು ಚಿತ್ರದುರ್ಗ, ಚಿಕ್ಕಮಗಳೂರು, ಶಿವಮೊಗ್ಗ ಬೊಕ್ಕ ದಾವಣಗೆರೆ ಜಿಲ್ಲೆದ 355 ಶಾಲೆಲೆಗ್ 2770 ಜೋಡು ಡೆಸ್ಕ್ ಬೆಂಚ್ಲಿನ ಐತಾರ ನಡಪೈನ ಕಾರ್ಯಕ್ರಮಟ್ಟು ಪಟ್ಟಿಯರು. ರಾಜ್ಯಸಭಾ ಸದಸ್ಯರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ನೆಲೆಟ್ಟು ಚಿತ್ರದುರ್ಗ ಬೊಕ್ಕ ಚಿಕ್ಕಮಗಳೂರು, ಶಿವಮೊಗ್ಗ, ದಾವಣಗೆರೆ ಜಿಲ್ಲೆದ 355 ಶಾಲೆಲೆಗ್ 2770 ಜೋಡು ಡೆಸ್ಕ್ ಬೆಂಚ್ಲಿನ ಐತಾರ ನಡಪಾಯಿನ ಕಾರ್ಯಕ್ರಮಟ್ಟು ಪಟ್ಟಿಯರು. ರಾಜ್ಯಸಭಾ ಸದಸ್ಯರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಹೇಮಾವತಿ ವಿ ಹೆಗ್ಗಡೆ, ಹರ್ಷೇಂದ್ರ ಕುಮಾರ್ ಧರ್ಮಸ್ಥಳ, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಕಾರ್ಯತೂವನ್ನ ನಿರ್ದೇಶಕರು, ಮುಖ್ಯ ಅಧಿಕಾರಿ ಅನಿಲ್ ಕುಮಾರ್ ಎಸ್ಎಸ್, ಡಾಕ್ಟರ್ ಎಲ್ಎಚ್ ಮಂಜುನಾಥ ಹೆಗ್ಗಡೇರ್ನ ಮುಟ್ಟದ ಕಾರ್ಯಂತಿರು ಎ ವೀರು ಶೆಟ್ಟಿ, ಮೂಡಿಗೆರೆ ಕ್ಷೇತ್ರ ಬರುವ ಅಧಿಕಾರಿ ಹೇಮಂತ್, ಸಮುದಾಯ ಬೊಕ್ಕ ಅಭಿವೃದ್ಧಿ ವಿಭಾಗದ ಪ್ರಾದೇಶಿಕ ನಿರ್ದೇಶಕರು ಆನಂದ ಸುವರ್ಣ, ತಾಂತ್ರಿಕ ಯೋಜನಾಧಿಕಾರಿ ಪುಷ್ಪರಾಜ್, ಉಜಿರೆ ಲಕ್ಷ್ಮಿ ಇಂಡಸ್ಟ್ರೀಸ್ ದ ಮೋಹನ್ ಕುಮಾರ್, ಉಜಿರೆ ಚಿನ್ಮಯ್ ಇಂಡಸ್ಟ್ರೀಸ್ ದ ಸುಂದರ್ ಗೌಡ ಬೊಕ್ಕ ಅಶ್ವಥ್, ಸಮುದಾಯ ಬೊಕ್ಕ ಅಭಿವೃದ್ಧಿ ವಿಭಾಗದ ಮೇಲ್ವಿಚಾರ ತೂವನ್ನ ಅರುಣ್ ಕುಮಾರ್ ಬೊಕ್ಕ ಮಹಾಬಲ ನಾಯಕ್, ಸಹಾಯಕ ಮ್ಯಾನೇಜರ್ ಸುನೀಲ್ ಶೆಟ್ಟಿ ಪಾಲ್ದಿತ್ತೊಂಡಿರು. ಟಿಪ್ಪರ್ ಬೊಕ್ಕ ಲಾರಿ ಒಂಜೆ ಕೊಂಜಿ ಎಡ್ತದು ರಡ್ ಗಾಡಿಲಿನ ಡ್ರೈವರ್ಲು ಜೀವ ಕಡೆವನ್ನ ಬೇಜಾರದ ಸಂಗತಿ ಸೋಮವಾರ ಗುರುಪುರ ಬೊಳ್ಳಿ ಬೊಟ್ಟುದ ರಾಜಮಾರ್ಗ 149 ಚಡವುಡು ನಡೆತುಂಡು. ಗುರುಪುರ ಬೊಳ್ಳಿ ಬೊಟ್ಟು ರಾಷ್ಟ್ರೀಯ ರಾಜಮಾರ್ಗ 149 ಚಡವುಡು ಟಿಪ್ಪರ್ ಬೊಕ್ಕ ಲಾರಿ ಒಂಜೆ ಕೊಂಜಿ ಎಡ್ತದು ರಡ್ ಗಾಡಿಲಿನ ಡ್ರೈವರ್ಲು ಜೀವ ಕಳೆವನ್ನ ಬೇಜಾರದ ಸಂಗತಿ ಸೋಮವಾರ ಕಾಂಡೆ ನಡೆತುಂಡು. ಟಿಪ್ಪರ್ದ ದನಿ ಬೊಕ್ಕ ಡ್ರೈವರ್ ಆದಪ್ಪುನ ಕುಡ್ಲಾ ಕಾವೂರ್ದ ಲೋಕನಾಥ ಬೊಕ್ಕ ಆಂಧ್ರ ಪ್ರದೇಶದ ಲಾರಿ ಡ್ರೈವರ್ ಜೀವ ಕಳೆ ಹೊಂದಿರು. ಬೆದ್ರ ದಂಚಿಡ್ದು ಕುಡ್ಲ ದಂಚಿಗ್ ಮಣ್ಣು ಕನ ಒಂದಿತ್ತಿನ ಲಾರಿ ಬೊಕ್ಕ ಗುರುಪುರ ದಂಚಿಡ್ದು ಕೈಕಂಬ ದಂಚಿಗ್ ಬರೋ ಒಂದಿತ್ತಿನ ಟಿಪ್ಪರ್ ಗುದ್ದುದುಂಡು. ಉದ್ದಿನ ರಭಸುಡು ರಡ್ ಗಾಡಿಲ ಪೊಡಿ ಪೊಡಿ ಆತಂಡು. ಟಿಪ್ಪರ್ ಮಗರ್ದುಂಡು. ಲಾರಿ ಮಾರ್ಗ ಬರಿತ ಗುಂಡಿಗ್ ಬೂರ್ದುಂಡು. ಅಂಚಾದು ಡ್ರೈವರ್ಲೆನ ಪಿದೈ ಒಯ್ಪೆರೆ ಬಾರಿ ಸಾಹಸ ಮಲ್ತುದಿರು. ಇರುವೆರೆಲ್ಲ ಪಿದೈ ಒಯ್ತದು ಆಸ್ಪತ್ರೆಗೆ ಕೊನನಗ ಆಕ್ಲಿನ ಜೀವ ಪೋತುಂಡು. ಮಣ್ಣು ಸಾಗವನ ಲಾರಿ ಬ್ರೇಕ್ ಫೇಲ್ ಆಯ್ನವೇ ಗಾಡಿ ಗುದ್ದರೆ ಕಾರಣ ಅಂದು ತಿರಿದು ಬೈದುಂಡು. ರಡ್ಡು ಗಾಡಿಲ್ ಗುದ್ದುದು ಮಗರು ನೆಡ್ದಾವ್ರ ಬೆದ್ರ ಕುಡ್ಲ ಮಾರ್ಗುಡು ಸಂಚಾರ ಬಂದು ಬುರ್ದು ಜನಕ್ಲಿಗ್ ಬಾರಿ ಕಷ್ಟ ಆದಿತ್ತಂಡು. ಪೊಲೀಸರು ಲೆಕ್ಕದ ಜನ ಇತ್ತು ನೀಡ್ದಾವ್ರ ವ್ಯವಸ್ಥೆ ತೂವನರೆ ಕಷ್ಟ ಆದಿತ್ತಂಡು. ಬಜ್ಪೆ ಪೊಲೀಸರು ಜಾಗೆಗೆ ಪೋದು ತನಿಖೆ ನಡಪಾಯಿರು. ಗಾಡಿಲಿ ಇಡ್ತಿನ ಜಾಗೆ ಅವಘಡ ವಲಯ ಆದಿತ್ತದು. ಇದುಂಬು ಇಂಚಿನ ಸಂಗತಿ ಪಾಕ ನಡೆತದುಂಡು. ಬೆಳ್ತಂಗಡಿ ತಾಲೂಕುದ ಮರುಡಿ ಗ್ರಾಮದ ಗರುಡಿದಲ್ಪ ಆಯ್ನ ಗಿಜ್ಜಗಿರಿ ಕ್ಷೇತ್ರ ಮಹಾತ್ಮೆ ಆಟದ ಬ್ಯಾನರ್ ಪರಿಪಾಡ್ನಕುಲು ಮೂವೇರು ಜೋಕುಲುಂದು ತೆರೆದು ಬೈದರು. ಜೋಕುಲು ತೆರಿಯಂದೆ ತಪ್ಪು ಮಲ್ತಿದೆರು. ಮಾಫು ಕೊರುಡುಂದು ಜೋಕ್ಲಿನ ಇಲ್ಲಲ್ದಕ್ಕುಲು ಮರುಡಿ ಪೊಸರಡ್ಕ ಗರುಡಿಡು ತಪ್ಪ ಕಾಣಿಕೆ ಪಾಡ್ದೆರು. ಬೆಳ್ತಂಗಡಿ ತಾಲೂಕುದ ಮರುಡಿ ಗ್ರಾಮದ ಗರುಡಿದಲ್ಪ ಆಯ್ನ ಗಿಜ್ಜಗಿರಿ ಕ್ಷೇತ್ರ ಮಹಾತ್ಮೆ ಆಟದ ಬ್ಯಾನರ್ ಪರಿಪಾಡ್ನಕುಲು ಮೂವೇರು ಜೋಕುಲೊಂದು ತೆರೆದು ಬೈದಂಡು. ಈ ಜೋಕುಲು ಇಲ್ಲಲ್ದಕ್ಲಿನ ಒಟ್ಟುಗೂ ಐತಾರ ಮರುಡಿದ ಪೊಸರಡ್ಕ ಕ್ಷೇತ್ರಗೂ ಪೋದು ತಪ್ಪು ಒತ್ತೊಂದು ತಪ್ಪು ಕಾಣಿಕೆ ಪಾಡಿಯೇರು. ಏರು ತಪ್ಪು ಮಲ್ತಂಡಲ್ಲ ಅವೇನು ಕ್ಷೇತ್ರಗೂ ಬತ್ತದು 24 ಗಂಟೆದುಲೈ ಒತ್ತ ನೋಡು. ಇಜ್ಜಿಂಡ ಗರುಡಿಡು ಪ್ರಾರ್ಥನೆ ಮಲ್ಪು ಅಂದ ಆಟದ ಸಂಘಟಕರು ತೆರಿಪಾದ ಅವು ಸುದ್ದಿ ಆದಿತ್ತಂಡು. ಜೋಕುಲು ತೆರಿಯಂದೆ ತಪ್ಪು ಮಲ್ತದ. ಮಾಫು ಕೊರಡುಂದು ಪೊಸರಡ್ಕ ಬ್ರಹ್ಮ ಬೈದರ್ಕಳ ಗರುಡಿ ಬೊಕ್ಕ ಕೊಡಮಂದಾಯ ಸಾನುಡು ಆಟದ ಸಂಘಟಕಿರು ಬೊಕ್ಕ ಗ್ರಾಮದಕ್ಲಿನ ಎದುರುಡು ಪ್ರಾರ್ಥನೆ ಮಲ್ತದು ಬ್ಯಾನರು ಪರಿತುಪಾಡ್ನ ಓದಂಟು ಮಂಗಳಾತಂಡು. ಯಕ್ಷ ಬಳಗ ಬೆಳ್ತಂಗಡಿ ಆಯೋಜನೆ ಮಲ್ತನಂಚಿತ್ತಿನ ಯಕ್ಷಗಾನ 30 ತಾರೀಕಿಗೆ ಮುರಾಣಿ ಮುಲ್ಪ ಪೊಸರಡ್ಕಡಾಂಡು ಐತ ಆ ಬ್ಯಾನರ್ದ ವಿಷಯ ಕೋಡೆ ಪೂರ ವೈರಲ್ ಆದಿತ್ತದು. ಆ ಅಕಲ್ ಕೋಡೆ ಐಟು 17 ವರ್ಷದ ರಡ್ಡು ಜನ ಒರಿ 14 ವರ್ಷದ ಮೈನರ್ ಆದ ಅಕಲ್ ಮೂಲು ಬತ್ತದ ಎಂಕುಲು ಮಲ್ತದ ನಾನು ಎಂಕುಲು ದೆತ್ತದ ನಾನು ಪಂಡದು ಅವು ಮೂಲು ಬತ್ತು ಒತ್ತೊಂಡೇರು ಅಕಲ್ ಇಲ್ಲದ ಫ್ಯಾಮಿಲಿ ಸಮೇತ ಬತ್ತದ ಮೂಲು ಒತ್ತೊಂಡೇರು.
ಒತ್ತನೆ ಹಿಡ್ದಕ್ಕಾಗಲಿ ಎಂಕ್ಲು ಗೆಜ್ಜೆಗಿರಿ ಕಾಡು ಎಂಕ್ಲು ಮೂಲಿ ಪೊಸರಡ್ಕ ಕ್ಷೇತ್ರ ಗಾಡಿ ಓಡು ಈನ ಐನು ಏರಾದು ಕೊರ್ರ ಅಂತ ಪಂತನ ಐನು ಎಂಕ್ಲು ಏರಾದು ಕೊರ್ತುಜ ಅಕ್ಲು 24 ಗಂಟೆದುಲೈ ಎಂಕ್ಲು ಐನು ಒಂದು ಮಲ್ಪ ಅಂತ ಪನ್ನೆ ಹಿಡ್ದಕ್ಕೆ ಐಡು ದುಂಬ ಅಕ್ಲು ಬತ್ತು ಒತ್ತೊಂದು ಹಿಡ್ದ ಹತ್ರ ಅಕ್ಲು ಮುಲು ತಪ್ಪು ಒತ್ತೊಂಡೇರು ಐನು ನಮ್ಮ ಏರ್ ಲೈನ್ ಒಂಜಿ ಜಾಸ್ತಿ ಒಂದು ಕೊರಂದೆ ಜೋಕುಲು ಒಂಜಿ ಮೈನರ್ ಜೋಕುಲು ಅಂತ ಪನ್ನದಿದ್ದೆ ನಮ್ಮ ಮಾತ ಸಮಾಜ ಭವಂತವೇರು ಗೆಜ್ಜೆಗಿರಿತ ಭಕ್ತರು ಆಯ್ತು 24 ಗಂಟೆದಲ್ಲ ಐಕ್ಲು ಒತ್ತೊನ್ನೆ ಹಿಡ್ದ ಇಲ್ಲದಾಗ ಪೂರ ಬರ್ತದ ಒತ್ತೊನ್ನೆ ಹಿಡ್ದ ಹತ್ರ ಐ ಕಳಕಲೇಡು ಮಾತ ಐನ ಅಡಿಗಿನ ತೆರೆ ಹೋಯ್ತು ಬೆಂಗಳೂರದ ಜವಣೆ ಮಹಂತೇಶ್ ಎಎಸ್ ಪನ್ಪನಾರು ಕುಡ್ಲದ ತೊಕ್ಕೊಟ್ಟುಗು ಬತ್ತದು ಮೂಜಿದಿನೊಡ್ದಿಂಚ ತೋಜಂದೆ ಆದು ಐತಾರ ಗುವೆಲ್ ಉಂಜೆಟ್ಟು ಅರೆನ ಪುನಃ ತೋಜಿದಿಂಡು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೆ ಆ ಬಗಿಟ್ಟು ದೂರು ಕೊಡ್ದಿತ್ತದು ಪೊಲೀಸರು ತನಿಖೆ ಮಲ್ತೊಂದುಲ್ಲೇರು ಬೆಂಗಳೂರದ ಜವಣೆ ಮಹಂತೇಶ್ ಎಂಎಸ್ ಪನ್ಪುನಾರು ಕುಡ್ಲದ ತೊಕ್ಕೊಟ್ಟುಗು ಬತ್ತದು ಮೂಜಿದಿನೊಡ್ದಿಂಚ ತೋಜಂದೆ ಆದು ಐತಾರ ಗುವೆಲ್ ಉಂಜೆಟ್ಟರೆನ ಪುನಃ ತೋಜಿದಿಂಡು ಹಾಸನ ಜಿಲ್ಲೆ ಹರಸಿಕೆರೆತ 35 ವರ್ಷ ಪ್ರಾಯದ ಮಹಂತೇಶ್ ಎಎಸ್ ಬೆಂಗಳೂರು ಇತ್ತದು ನವೆಂಬರ್ 30 ಉಳ್ಳಾಲ ತಾಲೂಕುದ ತೊಕ್ಕೊಟ್ಟುಗು ಬತ್ತದು ರಾಜಮಾರ್ಗದ ಖಾಸಗಿ ಲಾಡ್ಜ್ ಉಂಜೆಟ್ಟು ರೂಮ್ ದೆ ತೊಂದೆರು ರಾತ್ರಿ ಪಿದೈ ಪೊಯ್ನಾರು ಪಿರ ಬರಂದೆ ಉಪ್ಪುನಗ ಮನದಾನಿ ಡಿಸೆಂಬರ್ 1 ಬಯ್ಯಗು ರೂಮುದ ಪೊರ್ತು ಮುಗಿಬೊಕ್ಕ ರೂಮ್ ಬಾಯ್ ಬತ್ತು ತೂನಗ ಜನ ಇಜ್ಜಾಂಡ್ ಈ ಬಗ್ಗೆ ನವೆಂಬರ್ 2 ಮಹಂತೇಶ್ ನ ಇಲ್ಲಲ್ದಕ್ಕಲು ಬತ್ತದು ಉಳ್ಳಾಲ ಸ್ಟೇಷನ್ಗೂ ಮಹಂತೇಶ್ ತೋಜಂದೆ ಆಯ್ನ ಬಗಿಟ್ಟು ದೂರು ಕೊಡ್ತೇರು ಐತಾರ ಮಧ್ಯಾಹ್ನ ತೊಕ್ಕೊಟ್ಟು ಅಂಬಿಕಾ ರೋಡು ರಾಜಮಾರ್ಗದ ಬರಿತ ಅಬ್ದುಲ್ ಸಮಾದ್ ಪನ್ಪುನರ್ನ ಇಲ್ಲಲ್ದ ಪಿರಾವುದ ಗುವೆಲಡು ವಾಸನೆ ಬರೋನಿತ್ತಿನ ಪುನಃ ತೋಜಿದು ಅವಿನ್ನು ಪೊಲೀಸರು ಬತ್ತದು ಮಿತ್ತು ಒಯ್ಪಾದು ಅವೇನು ಮಹಂತೇಶನ ಪುನಃ ಅಂದು ಗುರ್ತ ಮಲ್ತದರು ಮಹಂತೇಶ್ ಸಯ್ಯರ ಕಾರಣದಾನೆಂದು ತೆರೆದು ಬೈದಜಿ ಕತಾರ್ ದೇಶ ಫುಟ್ಬಾಲ್ ವಿಶ್ವಕಪ್ ಭಿನ್ನಾದಿಗೆ ಎದ್ದೆತ್ತೊಂದು ಲೋಕದೋರ್ಮೆಡು ಸುದ್ದಿಯಾತನು ಈ ಪೊರ್ತುಡು ಸೌದಿದ ರಿಯಾದುಡು ಉದ್ಯಮ ನಡಪಾಂದು ಪುನಃ ಸುರತ್ಕಲ್ ಮಂಗಳಪೇಟದ ಹರ್ಷಾದ್ ಫುಟ್ಬಾಲ್ ತುಯರೆ ಕತಾರ್ದ ಲುಸೇಲ್ ಮೈದಾನಗು ಪೋಯಿನ ಪೊರ್ತುಡು ಅರೆನ ಮೆಚ್ಚುಗೆದ ನಾಯಕೆ ರಾಹುಲ್ ಗಾಂಧಿನ ಭಾರತ್ ಚೋಡೋ ಯಾತ್ರೆಗೆ ಎಡ್ಡೆಪು ಬಯಕದಿರು ಕತಾರ್ ದೇಶ ಫುಟ್ಬಾಲ್ ವಿಶ್ವಕಪ್ ಭಿನ್ನಾದಿಗೆ ಎದ್ದೆತ್ತೊಂದು ಲೋಕದೋರ್ಮೆಡು ಸುದ್ದಿಯಾತನು ಉಂದುವೆ ಪೊರ್ತುಡು ಭಾರತುಡು ಧರ್ಮದುಲ ಎಡ್ಡೆಪು ಕಾತುನ್ನ ದೇಶ ಪಿರ ಜಾತ್ಯತೀತ ರಾಷ್ಟ್ರ ಅವಡೊಂದು ಕಾಂಗ್ರೆಸ್ ಪಕ್ಷದ ನಾಯಕಿ ರಾಹುಲ್ ಗಾಂಧಿ ಭಾರತ್ ಜೋಡೋ ಯಾತ್ರೆ ನಡಪಾಂದುಲ್ಲೇರು ನೆಕ್ ದೇಶದೋರ್ಮಿಡು ಎಡ್ಡೆ ಅಭಿಪ್ರಾಯ ಬೆರಿಸಾಯ ತೋಜುಂದಿತ್ತದು ಫಿಫಾ ವಿಶ್ವಕಪ್ ಫುಟ್ಬಾಲ್ ಪಂತೊಡ್ಲ ಸ್ವರಲಕ್ಕಾದಂಡು ಸೌದಿದ ರಿಯಾದುಡು ಉದ್ಯಮ ನಡಪಾಂದುಪ್ಪನ ಸುರತ್ಕಲ್ ಮಂಗಳಪೇಟದ ಹರ್ಷಾದ್ ಫುಟ್ಬಾಲ್ ತುಯರೆ ಕತಾರ್ದ ಲುಸೇಲ್ ಮೈದಾನಗು ಪೋಯಿನ ಪೊರ್ತುಡು ಅರೆನ ಮೆಚ್ಚುಗೆದ ನಾಯಕಿ ರಾಹುಲ್ ಗಾಂಧಿನ ಭಾರತ್ ಜೋಡೋ ಯಾತ್ರೆಗೆ ಅರೆನ ದೋಸ್ತಿಲಾಯಿನ ಅಖಿಲ್ ಬೊಕ್ಕ ತೌಶುಫೇರ್ನ ಒಟ್ಟು ಸೇರಿದು ಎಡ್ಡೆಪು ಬೈಕೀರು ಪಾಕ ದೇಶಲಿನ ಅಭಿಮಾನಿಲಿನ ನಡುಟು ತನ್ಕುಲಿನ ದೇಶ ಬೊಕ್ಕ ನಾಯಕನ ಮಿತ್ತದ ಅಭಿಮಾನನೂ ಲಕ್ಷಗಟ್ಲೆ ಜನಕ್ಲಿನ ದುಂಬು ಪ್ರದರ್ಶನ ಮಲ್ತದು ಬೆರಿಸಾಯ ತೆರಿಪಾಯಿರು ಇತ್ತೇ ಸೌದಿ ಅರೇಬಿಯಾಡುಪ್ಪನ ಹರ್ಷದ್ ಅರೆನ ಕಾಲೇಜ್ ದಿನಕ್ಲೆಡ್ ರಾಜ್ಯ ವಿದ್ಯಾರ್ಥಿ ಸಂಘದ ನಾಯಕರಾದ ಕಾರ್ಯ ಮಲ್ತದು ಸಮಾಜ ಬೋಡೈನ ಪಾಕ ಕಾರ್ಯಕ್ರಮಲೇನು ನಡಪಾದಿತ್ತೆರು ಬಂಟ್ವಾಳ ತಾಲೂಕುದ ವಿಟ್ಲಡು ಟಿಪ್ಪರ್ ಲಾರಿ ಬೊಕ್ಕ ಬೈಕ್ ಒಂಜಕೊಂಜಿ ಎಡ್ತದು ಪೆಟ್ಟಾದು ಆಸ್ಪತ್ರೆ ಸೇರ್ದಿತ್ತಿನ ಮಾಣಿಲದ ಜವಣೆ ಮನೋಜ್ ಪೂಜಾರಿ ಪನ್ಪುನಾರ್ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದುಂಡು ಬಂಟ್ವಾಳ ತಾಲೂಕುದ ವಿಟ್ಲಡು ಟಿಪ್ಪರ್ ಲಾರಿ ಬೊಕ್ಕ ಬೈಕ್ ಒಂಜಕೊಂಜಿ ಎಡ್ತದು ಪೆಟ್ಟಾದು ಆಸ್ಪತ್ರೆ ಸೇರ್ದಿತ್ತಿನ ಬೈಕ್ ಡಿತ್ತಿನಾರು ತೀರ್ನ ಬೇಜಾರ್ದ ಸಂಗತಿ ನಡೆತದುಂಡು ಮಾಣಿಲದ 25 ವರ್ಷ ಪ್ರಾಯದ ಮನೋಜ್ ಪೂಜಾರಿ ಜೀವ ಕಳೆವನ್ನಾರ ಹದುಲ್ಲೆರು ಡಿಸೆಂಬರ್ 3 ರಾತ್ರಿ ಗಾಡಿಲು ಇಡ್ತದುಂಡು ಗುದ್ದುನರ ಬಸಗು ಬೈಕ್ ಪೊಡಿ ಪೊಡಿ ಆತಂಡು ವಿಟ್ಲದಂಚಿಡಿದು ಬತ್ತಿನ ಟಿಪ್ಪರ್ ಲಾರಿ ಬೇತೊಂಜಿ ಗಾಡಿನ ಪಿರಪಾಡುನ ರಬಸೋಡು ಬೈಕ್ಗೆ ಇಡ್ತದುಂಡು ಬೈಕ್ ಬುಡೊಂದಿತ್ತಿನ ಮನೋಜು ಮಾರ್ಗೊಗು ರಟ್ಟದು ಜೋರ್ದ ಪೆಟ್ಟಾತಂಡು ಅರೆನು ತುರ್ತು ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಂಡಲ ಐತರ ಆರು ತೀರ್ದಿರಂದು ತೆರೆದು ಬೈದಂಡು ಗಾಡಿ ಗುದ್ದಿನ ಪೊರ್ತುಡು ಮಾರ್ಗೋಡು ನಡತೊಂದು ಪೋಂದಿತ್ತಿನ ಪ್ರೇಮನಾಥ ಪನ್ಪುನರೆಗ್ಲ ಪೆಟ್ಟಾದು ಅಪಾಯದಂತೆ ಬಚಾವಾತೆರು ಈ ಬಗೆಟ್ಟು ವಿಟ್ಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು ಬೆಳ್ತಂಗಡಿ ತಾಲೂಕುದ ವೇಣೂರು ಪೆರ್ಮುಡ 30ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಬಯಲು ಕಂಬಳ ಶನಿವಾರ ಸುರುವಾಯಿನವು ರಾತ್ರಿ ಪಗಿಲು ನಡೆತದು ಐತಾರ ಅಕೇರಿಯಾಂಡು ಒಟ್ಟು 155 ಜೋಡು ಎರುಕುಲು ಕಂಬಳೋಡು ಪಾಲ್ದೆತೊಂಡ ಬೆಳ್ತಂಗಡಿ ತಾಲೂಕುದ ವೇಣೂರು ಪೆರ್ಮುಡ 30ನೇ ವರ್ಷದ ಸೂರ್ಯಚಂದ್ರ ಜೋಡುಕರೆ ಬಯಲು ಕಂಬಳ ಶನಿವಾರ ಸುರುವಾಯಿನವು ರಾತ್ರಿ ಪಗಿಲು ನಡೆತದು ಐತಾರ ಅಕೇರಿಯಾಂಡು ಕನೆಪಲೈ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ಬಲ್ಲದ ಎಲ್ಯ ವಿಭಾಗ ಅಡ್ಡಪಲೈ ಮಲ್ಲ ವಿಭಾಗ ಅಡ್ಡಪಲೈ ಎಲ್ಯ ವಿಭಾಗ ಇಂಚ ಬೇತು ಬೇತು ವಿಭಾಗದ ಪಂತೊಲೆಡು ಒಟ್ಟು 155 ಜೋಡು ಎರುಕುಲು ಪಾಲ್ದೆತ್ತುಂಡ
ಕನೆಪಲಾಯಿ ವಿಭಾಗಡು ರಡ್ಡು ಜೋಡು ಎರುಕುಲು ಪಾಲ್ದೆತ್ತೊಂದು ಒಂಜನೆ ಇನಾಮನು, ನವೀನ್ ಚಂದ್ರ ಆಳ್ವ ತಿರುವೈಲ್ ಗುತ್ತು ಬೊಕ್ಕ ರಡ್ಡನೆ ಇನಾಮನು, ಅಶೋಕ ಶೆಟ್ಟಿ ಕಾಂತಾಡಿ ಬೇಳ ಬಾವ ಮೊಕ್ಲೆನ ಎರುಕುಲು ಗೆಂದದು ಇನಾಮ್ ಪಡೆಯ. ಬೇತೆ ಬೇತೆ ವಿಭಾಗಲೆಡು ಒಂಜಿ ಬೊಕ್ಕ ರಡ್ಡನೆ ಇನಾಮ ಗೆಂದಿನಕ್ಲೆಗ್ ಇನಾಮ್ಲೆನು ಬಿನ್ನೆರ್ನ ಒಟ್ಟು ಸೇರಿಕೆಡು ಪಟ್ಟಿಯರು. ಪೀತಾಂಬರ ಹೆರಾಜೆ, ರಕ್ಷಿತ್ ಶಿವರಾಮ್, ರಂಜಿತ್ ಮೈಟ್ ಕಾಲೇಜ್, ರವಿಚಂದ್ರ ಶೆಟ್ಟಿ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಉದ್ಯಮಿಲು ಬಿನ್ನೆರಾದು ಪಾಲ್ದೆತ್ತೊಂಡೆರು. ವೇಣೂರು ಬೆರ್ಮುಡ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಿದ ಗುರ್ಕಾರ್ಯರು ನಿತೀಶ್ ಕೋಟ್ಯಾನ್, ಕಾರ್ಯಂತಿರ್ ಭರತ್ ರಾಜ್, ಕೋಶಾಧಿಕಾರಿ ಅಶೋಕ್ ಪಾಣೂರು ಇಂಚ ಪದಾಧಿಕಾರಿಗಳು ಸದಸ್ಯರು ಮುಗಿತಲ ಲೀಸ್ಟ್ ಪಾಲ್ದೆತ್ತೊಂಡೆರು. ನಮ್ಮ ನೆಲದ ಸಂಸ್ಕೃತಿಯನ್ನ ಹೊರತೊಂದಲ್ಲ, ಧಾರ್ಮಿಕ ಆಚರಣೆ ಆದಿಲ್ಲ ರೀತಿ ನಡತೊಂದಪ್ಪನಂಚಿನ ಈ ಒಂಜಿ ಕಂಬುಲ ವ್ಯವಸ್ಥೆ ಬರ್ಪಿನಂಚಿನ ಮಾತ ಸಮಸ್ಯೆಗಳನ್ನು ಎದುರಿಸಾವೊಂದು ಕರೀನ 30 ವರ್ಷ ನಿರಂತರವಾದ ಮೂಲ ಮಲ್ತೊಂದು ಬರೊಂದಿಲ್ಲೆರೆಂದು ಬನ್ನಾಗ ಸುರೂಕಾದಿಯಾನ ಕಂಬಲದ ಸಮಿತಿಯ ಅಭಿನಂದನೆ ಸಲ್ಲಿಸಾವರ ಬಯಸುವೆಯಾನ ಜೋಕುಲಿಡಿದ ಮೋಕೆಡು ಆ ಒಂಜಿ ಕಂಬಲದ ಎರುಕುಲನ್ನು ತಾಂಕೊಂದು ಸ್ಪರ್ಧೆದ ನಡಪನ ದಿನೋಟು ಅತೇ ಮರ್ಯಾದೆ ಲೆತೊಂದು ಬತ್ತದು. ಈ ಒಂಜಿ ಸ್ಪರ್ಧೆಡ್ ಸ್ಪರ್ಧೆಲ್ಲ ಮನೋಭಾವಡೆ ಭಾಗವಹಿಸೊಂದು ತೀರ್ಪುಗ ಚ್ಯುತಿ ಬರಂದಿ ಲೆಕ್ಕ ಪುರ್ಲುಡೋದೇನ ಮಲ್ತೊಂದು. ರಾಷ್ಟ್ರೀಯ ರಾಜಮಾರ್ಗದ ಬೆಳ್ತಂಗಡಿ ಸಂಕದ ಕೈತಲು ಆಂಬ್ಯುಲೆನ್ಸ್ ಮಗರ್ನ ಸಂಗತಿ ಐತರ ರಾತ್ರಿ ನಡೆತದುಂಡು. ಕಕ್ಕಿಂಜದ ಸೀಕದರೇನು ಲೆತ್ತೊಂದು ಬನ್ನಗ ಆಂಬ್ಯುಲೆನ್ಸ್ ಸಂಕದ ಬರೀಕ್ ಗುದ್ದುದು ಡ್ರೈವರ್ನ ಪತ್ತು ತತ್ತದು ಪಲ್ಟಿ ಆತಂಡು. ಗಾಡಿಡು ಮೂವೇರಿ ಇತ್ತದು ಅಕ್ಲಿಗೂ ಪೆಟ್ಟಾತಂಡು. ರಾಷ್ಟ್ರೀಯ ರಾಜಮಾರ್ಗದ ಬೆಳ್ತಂಗಡಿದ ಸಂಕದ ಕೈತಲ್ ಆಂಬ್ಯುಲೆನ್ಸ್ ಮಗರ್ನ ಸಂಗತಿ ಐತರ ರಾತ್ರಿ ನಡೆತದುಂಡು. ಕಕ್ಕಿಂಜದ ಸೀಕದರೇನು ಲೆತ್ತೊಂದು ಪೋನಗ ಆಂಬ್ಯುಲೆನ್ಸ್ ಸಂಕದ ಬರೀಕ್ ಗುದ್ದುದು ಡ್ರೈವರ್ನ ಪತ್ತು ತತ್ತದು ಪಲ್ಟಿ ಆತಂಡು. ಗಾಡಿಡು ಮೂವೇರಿ ಇತ್ತದು ಅಕ್ಲಿಗೂ ಪೆಟ್ಟಾತಂಡು. ಅಕ್ಲಿನು ತುರ್ತು ಬೆಳ್ತಂಗಡಿ ಆಸ್ಪತ್ರೆಗೂ ಕೊನ್ನುತ್ತೇರು. ಐಟು ಒರಿಯಗು ಜೋರದ ಪೆಟ್ಟಾದಿತ್ತದು. ಅರೇನು ಗುಡ್ಲದ ಆಸ್ಪತ್ರೆಗೂ ಪಾಡ್ದಿರಂದು ತೆರೆದು ಬೈದಂಡು. ಪಾತೆರ ಪಂಡ ಜ್ಯೋತಿ ಪಾತೆರ ಇಜ್ಜಿಂದಾಂಡ ಕತ್ತಲೇತದು. ಹಿರಿಯರ ಪಂಡಿನ ಪಾತೆರ ಕೇನುಗಾಂದ್ ಹಿರಿಯ ವಿದ್ವಾಂಸರು ಡಾಕ್ಟರ್ ಪಾದೆಕಲ್ಲು ವಿಷ್ಣು ಭಟ್ ಪಂತೆರು ಕಟಿಲಡು ನಡತಿನ ಭ್ರಮರ ಇಂಚರ ನುಡಿ ಪರ್ಬ ಮುಗಿತಲುಡು 6 ಗುರುಕಾರ್ಮೆದ ಭಾಷಣ ಮಲ್ತೆರು. ಕಟಿಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಳ ಬರವು ಸಂಸ್ಥೆನ ನಿಲಿಟ್ಟು 3 ದಿನ ನಡತಿನ ಭ್ರಮರ ಇಂಚರ ನುಡಿ ಪರ್ಬ ಐತಾರ ಬಯ್ಯಗ ಆಕೇರಿಯಾಂಡು. ಮುಗಿತಲ ಕಾರ್ಯಕ್ರಮಟ್ಟು ಸಾಹಿತಿ ಕೆಪಿ ರಾವ್ ಪಾತಿರ್ದು ಮಾತಾ ಸಾಧಕಿರು ಸಂಶೋಧಕಿರನು ಗುರ್ತ ಮಲ್ಪುನ ದಿನಕುಲು ಬರ್ಪುಂಡು. ನಮ್ಮ ಮಲ್ತಿನ ಕೆಲಸ ಎತ್ತೋ ಕಾಲಮುಟ ಒರಿಯುಂಡು ಪಾತಿರ ಕರಿದು ಪೋಪುಂಡು ಆಂಡ ಅಚ್ಚರ ಒರಿಯುಂಡು ಪಂಡಿರು. ಕಟೀಲು ಬರವು ಸಂಸ್ಥೆಡು ಕಲ್ತಿನ ಸಾಧಕೆ ಹಿರಿಯ ವಿದ್ಯಾರ್ಥಿ ಡಾಕ್ಟರ್ ಸುರೇಶ್ ರಾವಿರೆಗ್ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಡಾಕ್ಟರ್ ಸುಧೀರ್ ಶೆಟ್ಟಿ ಮೈಸೂರು, ರಾಮ್ ಪ್ರಕಾಶ್ ಹೊಳ್ಳ ಬೆಂಗಳೂರು, ಜೆಸಿ ಕುಮಾರ್ ಮುಂಬೈ ಮೊಕ್ಲಿಗೂ ಸಾಧಕ ಹಿರಿಯ ವಿದ್ಯಾರ್ಥಿಗಳು ಪನ್ಪನ ನೆಲೆಟ್ಟು ತಮ್ಮನದ ಮರ್ಯಾದೆ ಮಲ್ತಿರು. ರಾಜ್ಯ ರಾಷ್ಟ್ರ ಮಟ್ಟದ ಸಾಧನೆ ಮತ್ತಿನ ಕಟೀಲು ಬರವು ಸಂಸ್ಥೆದ ಜೋಕ್ಲಿಗ್ ಮೆಚ್ಚುಗೆ ತೆರಿಪಾಯಿರು. ಡಾಕ್ಟರ್ ಸುಧೀರ್ ಶೆಟ್ಟಿ ಬೊಕ ರಾಮ್ ಪ್ರಕಾಶ್ ಹೊಳ್ಳ ಪಾತಿರ್ದು ಸಂಸ್ಥೆಗೆ ಎಡ್ಡೆಪ್ಪು ಬೈಕೇರು. ಹಿರಿಯ ವಿದ್ವಾಂಸರು ಡಾಕ್ಟರ್ ಪಾದೇಕಲ್ ವಿಷ್ಣು ಭಟ್ ನುಡಿ ಪರ್ಬದ ಗುರ್ಕಾರ್ಮೆ ವಹಿಸದಿತ್ತದು. 6 ಮುಗಿತಲ ಕಾರ್ಯಕ್ರಮಟ್ಟು ಗುರ್ಕಾರ್ಮೆದ ಭಾಷಣ ಮಲ್ತದು. ಪಾತೆರ ಪಂಡ ಜ್ಯೋತಿ ಪಾತೆರ ಇಜ್ಜಿಂದಾಂಡ ಕತ್ತಲೈತದು. ಹಿರಿಯರ ಪಂಡಿನ ಪಾತಿರ ಕೇನ್ಗ ಅನುಭವ ದಿತೊನ್ಗ ಅವಿತಂಚ ದುಂಬುಪೋಯಿ ಜಾಗ್ರತಡ ಪಾತಿರ್ಗ ಬುಡಂದೆ ಕೆಲಸ ಮಲ್ತಂಡ ಸಾಧನೆ ಲಾಪುಣೊಂದು ಪಂಡಿರು.
ಕಟೀಲ ವಾಸುದೇವ ಹಸರಣ್ಣ, ಸನತ್ ಕುಮಾರ್ ಶೆಟ್ಟಿ, ಕಟೀಲ ಲಕ್ಷ್ಮೀನಾರಾಯಣ ಹಸರಣ್ಣ, ಶ್ರೀಹರಿ ಹಸರಣ್ಣ, ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕಿಯರು ಲೀಲಾಕ್ಷ ಬಿ ಕರ್ಕೇರ, ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ಗಿರಿಧರ ಶೆಟ್ಟಿ, ಬಿಪಿನ್ ಚಂದ್ರ ಶೆಟ್ಟಿ, ಮೋಹನ್ ರಾವ್, ಪ್ರದೀಪ ಕುಮಾರ ಕಲ್ಕೂರ, ಯುಗಪುರುಷ ಕಿನ್ನಿಗುಳಿದ ಭುವನಾಭಿರಾಮ ಉಡುಪ, ಸುದರ್ಶನ್ಯಂ ಬಜ್ಪೆ ರಾಘವೇಂದ್ರ ಆಚಾರ್ಯ ಪಾಲ್ದಿತ್ತುಂಡಿರು. ಸಾಯಿನಾಥ್ ಶೆಟ್ಟಿ, ಬೊಕ್ಕರಾಜ್ ಶೇಖರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನುಡಿ ಅಥವಾ ಮಾತು ಎಂಬುದು ಅದು ಎಷ್ಟು ವಿಸ್ತೃತವಾದಂತಹದ್ದು, ಎಷ್ಟು ವ್ಯಾಪ್ತಿಯುಳ್ಳಂತಹದ್ದು ಎಂಬುದನ್ನು ನಮಗೆ ಹೇಳಲಿಕ್ಕೆ ಸಾಧ್ಯ ಇಲ್ಲ. ಇದಮಂಧಂ ತಮಃ ಕೃತ್ಸ್ನಂ ಜಾಯೇತ ಭುವನತ್ರಯಂ ಯದಿ ಶಬ್ದಾಹ್ವಯಂ ಜ್ಯೋತಿರಾಸಂಸಾರಂ ನ ದೀಪ್ಯತೆ. ಒಂದು ವೇಳೆ ಮಾತು ಅಥವಾ ನುಡಿ ಎಂಬಂಥ ಒಂದು ಬೆಳಕು ಇಲ್ಲಿ ಬೆಳಗದೆ ಹೋಗ್ತಾ ಇದ್ದರೆ, ಮಾತು ಎಂಬಂಥದ್ದಿಲ್ಲದೆ ಹೋಗ್ತಾ ಇದ್ದರೆ ಈ ಇಡೀ ಲೋಕ ತಮಸ್ಸಿನಲ್ಲಿ ಅಂಧಕಾರದಲ್ಲಿ ಮುಳುಗಿ ಹೋಗ್ತಾ ಇತ್ತು ಎಂಬಂತಹದ್ದು ದಂಡಿ ಹೇಳಿದಂಥ ಮಾತು. ದಂಡಿ ಎಂಬೊಬ್ಬ ಲಾಕ್ಷಣಿಕ ತನ್ನ ಕಾವ್ಯಾದರ್ಶ ಎಂಬಂತಹ ಗ್ರಂಥದಲ್ಲಿ ಹೇಳ್ತಾನೆ, ಇದು ಅಂಧನ್ ತಮಸ್ಸಿನಲ್ಲಿ ಮುಳುಗಿ ಹೋಗ್ತಾ ಇತ್ತು. ಆದ್ದರಿಂದ ಮಾತು ಎಂಬುದು ಜ್ಯೋತಿ. ದೇವತಾ ಅನುಗ್ರಹ ಬೇಕು. ದೇವರ ಮೇಲೆ ನಂಬಿಕೆ ಇಟ್ಟು ವಿಶ್ವಾಸ ಇಟ್ಟು ಕರ್ತವ್ಯ ಮಾಡಿದಾಗ ದೇವರು ಅನುಗ್ರಹಿಸ್ತಾರೆ ಎಂಬುದಕ್ಕೆ ಈಗಾಗಲೇ ಉತ್ತಮ ರೀತಿಯಲ್ಲಿ ನಮ್ಮ ಡಾಕ್ಟ್ರು ಅವರದಾದಂಥ ಅನುಭವವನ್ನು ಹೇಳಿದರು. ಕಟೀಲ್ನ ಸಂಸ್ಥೆಗಳಲ್ಲಿ ವಿದ್ಯಾಭ್ಯಾಸವನ್ನು ಪಡೆದು ಆ ದೇವಿಯ ದರ್ಶನ ಪಡೆದು ದೇವರ ಅನುಗ್ರಹಕ್ಕೆ ಪಾತ್ರರಾದಾಗ ಎಲ್ಲ ರೀತಿಯ ಅನುಗ್ರಹ ದೇವಿ ಮಾಡ್ತಾಳೆ. ಅನುಗ್ರಹ ಮಾಡಿದಾಗಲೂ ಅದನ್ನು ಮರೆಯದೆ ಆ ದೇವಿಯನ್ನು ಆರಾಧಿಸಿಕೊಂಡು ಬಂದಾಗ ಒಳ್ಳೆ ರೀತಿಯ ಸಂಸ್ಕಾರದ ನಾವು ಮುಂದುವರಿಯಲಿಕ್ಕಾಗ್ತದೆ ಎಂಬುದನ್ನು ಡಾಕ್ಟರ್ ಸುರೇಶ್ ನಾವು ತಿಳಿಯಬಹುದು. ನಮ್ಮ ದುಃಖ ಬೇನೆ ಬೇಜಾರು ಮದಪೆರೆ ಬೂಕೆ ಮರ್ದು ಪೊಂಜವು ಇಲ್ಲಿ ಬೆಳಗಾವ್ನ ಗೂಡುದೀಪ ಮಾತ್ರ ಸಮಾಜನು ಬೆಳಗಾವ್ನ ತುಡರಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯತುವನ್ನಾಧಿಕಾರಿ ಡಾಕ್ಟರ್ ಕುಮಾರ್ ಪಂತೆರು ಕುಡ್ಲಡು ಲೇಖಕಿ ಸಾಹಿತಿ ಜಯಮ್ಮ ಚೆಟ್ಟಿಮಾಡ ಮೆರೆಗು ತೌಳವ ಸಿರಿ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಉದಿಪನ ಮಲ್ತದು ಆರ್ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಜಿಲ್ಲೆದ ಕರಾವಳಿ ಲೇಖಕಿಯರ್ನ ಬೊಕ್ಕ ವಾಚಕಿಯರ್ನ ಸಂಘದ ನೆಲೆಟ್ಟು ತೌಳವ ಸಿರಿ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಕುಡ್ಲ ಡೊಂಗರಕೇರಿದ ಸುಧೀಂದ್ರ ಆಡಿಟೋರಿಯಂ ನಡೆತಂಡು. ಸಂಘದ ಗುರ್ಕಾರ್ದಿ ಡಾಕ್ಟರ್ ಜ್ಯೋತಿ ಚೇಡಿಯಾರ್ ಎದ್ಕೊಂಡರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮುಖ್ಯ ಕಾರ್ಯತುವನ್ನಾಧಿಕಾರಿ ಡಾಕ್ಟರ್ ಕುಮಾರ್ ತಾರೆದ ದೈಕ ನೀರು ಮೈತದು ತುಡರ್ ಪೊಲ್ಪ ಪೊತ್ತಾದ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಡಾಕ್ಟರ್ ಕುಮಾರ್ ಪಾತೆರ್ದು ಇತ್ತೆ ಟಿವಿ, ಮೊಬೈಲ್, ಐಪ್ಯಾಡ್ ಇಂಚಿತ್ತಿನ ಮಾತ ಬತ್ತದು ಇಲ್ಲಡು ಬೂಕ್ಲೆಗ್ ಜಾಗಿ ಜಂದಿನಂಚ ಆತಂಡು. ನಮ್ಮ ದುಃಖ ಬೇನೆ ಬೇಜಾರು ಮದಪೆರೆ ಬೂಕೆ ಮರ್ದು ಪೊಂಜವು ಇಲ್ಲಿ ಬೆಳಗಾವ್ನ ಗೂಡುದೀಪ ಮಾತ್ರಾತ್ ಸಮಾಜಗು ಬೆಳಗಾವ್ನ ತುಡರ್ ಎಂದು ಪಂಡೆರು. ಡಾಕ್ಟರ್ ಸುನೀತಾ ಶೆಟ್ಟಿ ಬೊಂಬಾಯಿ ಪ್ರಾಯೋಜನದ ತೌಳವ ಸಿರಿ ಪ್ರಶಸ್ತಿನು ತುಳು ಕನ್ನಡ ಲೇಖಕಿ ಸಾಹಿತಿ ಸುಳ್ಯದ ಜಯಮ್ಮ ಚೆಟ್ಟಿಮಾಡ ಮೇರೆಗೂ ಕೊರ್ದು ಮರ್ಯಾದೆ ಮಲ್ತೆರು. ಶಾಸಕರು ವೇದವ್ಯಾಸ್ ಕಾಮತ್ ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ದು ಸಾಹಿತ್ಯ ಕ್ಷೇತ್ರಡು ಅಂಜೂನ ಕ್ಲುಪ್ಪುನವು ಸಾಮಾನ್ಯ ಸಂಗತಿ ಅಂಡ ಇತ್ತದ ಒತ್ತಡದ ದಿನನಿತ್ಯದ ಬದುಕದ ನಡುಟ್ಲ ಪಾಕ ಪೊಂಜೋಲು ಕತೆ, ಕವಿತೆ, ಲೇಖನ, ಸಾಹಿತ್ಯ ಬರೆದು ಸಾಹಿತ್ಯ ಕ್ಷೇತ್ರಗೂ ಕೊಡುಗೆ ಕೊಟ್ಟನವು ಪುಗರ್ನ ವಿಷಯ ಅಂತ ಪಂಡಿರು. ಕರ್ನಾಟಕ ಬ್ಯಾಂಕ್ದ ಡಿಜಿಎಂ ಸುಮನಾ ಘಾಟೆ, ಶ್ರೀ ಗುರು ಸೌಹಾರ್ದ ಸಹಕಾರಿ ಸಂಘದ ಗುರ್ಕಾರ್ದಿ ಸುಮಲತಾ ಎನ್ ಸುವರ್ಣ, ಇಯಡಿದ ಉದ್ಯಮಿ ಜಿತೇಂದ್ರ ಕುಮಾರ್ ಡಿ, ಸಂಗೀತಗಾರ್ತಿ ರೂಪಶ್ರೀ ನಾಗರಾಜ್, ಲೇಖಕಿಯರ್ನ ಬೊಕವಾಚಕಿಯರ್ನ ಸಂಘದ ಒತ್ತು ಗುರ್ಕಾರ್ದಿ ವಿಜಯಲಕ್ಷ್ಮಿ ವಿ ಶೆಟ್ಟಿ, ಕಾರ್ಯಂತೆರು ಸುಜಾತಾ ಕುಡ್ಮಾನ್, ಜೊತೆ ಕಾರ್ಯಂತೆರ ಆಕೃತಿ ಐಎಸ್, ಕೋಶಾಧಿಕಾರಿ ಶರ್ಮಿಳಾ ಶೆಟ್ಟಿ ಪಾಲ್ದೆತ್ತುಂಡೆರು. ಮಂಜುಳಾ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಮ್ಮಲ್ಲಿ ಮಹಿಳೆಯರ ಬಗ್ಗೆ ಗೌರವ ಬೇಕು, ಗೌರವ ಇರಬೇಕು, ಮಹಿಳೆಯರಿಗೆ ಪ್ರಾತಿನಿಧ್ಯ ಇರಬೇಕು, ಮಹಿಳೆಯರು ಸಾಮಾಜಿಕವಾಗಿ ಆರ್ಥಿಕವಾಗಿ ಮುಂದೆ ಬರಬೇಕು, ಸಬಲೀಕರಣ ಆಗಬೇಕು ಅನ್ನುವಂಥದ್ದು ಲೇಖನಗಳಾಗಿರ್ಬೋದು, ಭಾಷಣಗಳಾಗಿರ್ಬೋದು, ಅವೆಲ್ಲವೂ ಕೂಡ ಎಲ್ಲರೂ ಮಾಡ್ಬೋದು. ಆದರೆ ಅಂತರಂಗದಲ್ಲಿ ಮಹಿಳೆಯರ ಬಗ್ಗೆ ಅಪಾರವಾದಂಥ ಗೌರವವನ್ನು ಇಟ್ಕೊಂಡು ನಮ್ಮ ಮನೆಯಲ್ಲಿರುವಂಥ ಮಹಿಳೆಯರನ್ನು ಎಷ್ಟು ಗೌರವಿಸ್ತೇವೆ, ಪೂಜಿಸ್ತೇವೆ, ಅದೇ ರೀತಿ ಹೊರಗಿನ ಸಮಾಜದಲ್ಲಿರುವಂಥ ಮಹಿಳೆಯರನ್ನು ಕೂಡ ನಾವು ಗೌರವಿಸಬೇಕು, ಪೂಜಿಸಬೇಕು ಅನ್ನುವಂಥದ್ದು ನನ್ನ ಪ್ರಕಾರ ಮುಖ್ಯ. ನಾವು ಬರೀ ಬಾಯಿ ಮಾತಿನಲ್ಲಿ ಮಾಡೋದಕ್ಕಿಂತ ನಮ್ಮ ಕೃತಿಯಲ್ಲಿ ಅವು ಆಗಬೇಕು ಅನ್ನೋದು ನನ್ನ ಒಂದು ಅಭಿಪ್ರಾಯ ಅಂತ ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತೇನೆ. ಸಾಹಿತ್ಯ ಕ್ಷೇತ್ರಕ್ಕೆ ಕೊಡುಗೆಯನ್ನು ಕೊಡ್ತಾ ಇದ್ದು ನಿರಂತರವಾಗಿ ಚಟುವಟಿಕೆಯನ್ನು ಮಾಡ್ತಾ ಬಹಳ ದೊಡ್ಡ ರೀತಿಯಲ್ಲಿ ನಮ್ಮ ಕಾರ್ಯಕ್ರಮಗಳನ್ನು ನಿರಂತರವಾಗಿ ತಾವು ಆಯೋಜನೆ ಮಾಡ್ಕೊಂಡು ಬಂದಿದ್ದಾರೆ. ಮಹಿಳಾ ಒಂದು
ತಂಡವನ್ನು ಕಟ್ಟಿಕೊಂಡು ಅದರಲ್ಲಿ ಕೂಡ ಲೇಖಕಿಯರ ಮತ್ತು ಸಂಘದ ಮುಖಾಂತರ ಈ ಕೊಡುಗೆಯನ್ನು ಕೊಡ್ತಾ ಇರುವಂಥ ಸಂದರ್ಭದಲ್ಲಿ ಅಧ್ಯಕ್ಷರಿಗೆ ಮತ್ತು ಎಲ್ಲ ಪದಾಧಿಕಾರಿಗಳಿಗೆ ನಾನು ವಿಶೇಷವಾದಂಥ ಮಂಗಳೂರಿನ ಎಲ್ಲ ಜನರ ಪರವಾಗಿ ನಿಮಗೆ ಹೃತ್ಪೂರ್ವಕವಾದ ಅಭಿನಂದನೆಗಳನ್ನು ಈ ಸಂದರ್ಭದಲ್ಲಿ ಕೊಡ್ತಾ ಇದ್ದೀನಿ. ಅಥವಾ ತುಳಿನ ಪ್ರಭುತ್ವವೂ ನನಗಿಲ್ಲ, ಆದರೆ ನನಗೆ ಭಾಷಾಶಾಸ್ತ್ರ ತುಂಬ ಇಷ್ಟ. ಎಲ್ಲಿ ಹೋದರೂ ಕೂಡ ನಾನು ಆ ಭಾಷಾಶಾಸ್ತ್ರದ ವಿಚಾರವನ್ನು ಆಲೋಚನೆ ಮಾಡ್ತೀನಿ. ಇತ್ತೀಚೆಗೆ ವೈಷ್ಣೋದೇವಿಗೆ ಹೋಗಿದ್ದೆ. ಆಗ ಪಲ್ಲಕಿಯರು ದಾಳಿ ಹೋಗ್ತಾ ಸಾದ್ ಅಂತ ಇರ್ತಿದ್ರು. ಆಗ ನನಗೆ ಆಯ್ತಲ್ಲ, ನಮ್ಮ ತುಳುವಿನ ಸಾದಿ ಮತ್ತು ಈ ಸಾದಿ ಎಷ್ಟು ಹತ್ತಿರವಾಗಿದೆ, ಹಾಗಾಗಿ ಇದೊಂದು ಮಧ್ಯ ದ್ರಾವಿಡ ಭಾಷೆಯಾಗಿದೆ ಅಂತಂದು ಅಧಿಕ ಪ್ರಸಂಗದ ವಿಚಾರ ಕೂಡ ಬಂತಂದರೆ ಭಾಷಾಶಾಸ್ತ್ರ ನನ್ನ ಬಹಳ ಆತ್ಮೀಯವಾದಂಥ ವಿಚಾರ. ತುಳುಕೂಟ ಕುವೈಟ್ ಟಿಕೆಕೆ ವರ್ಷಲ ತುಳು ಪರ್ಬ ನಡಪವಂದಿತ್ತದು. ಈ ಸರ್ತಿ ಆಜಾದಿ ಕಾ ಅಮೃತ್ ಮಹೋತ್ಸವ್ ನೆಂಪುಗಾದು ತುಳು ಪರ್ಬ 2022 ನೂತ 80 ಹೆಚ್ಚ ಕೂಟದ ಸದಸ್ಯರಿಡ್ದು ಭರತ ವರ್ಷ ಭವ್ಯ ನೃತ್ಯ ನಾಟಕ ಕಾಪುದ ರಂಗತರಂಗ ಕಲಾವಿದರಿಡ್ದು ಅಧ್ಯಕ್ಷೆ ತುಳು ನಾಟಕ ನಡಪಾದಿತ್ತರು. ತುಳುಕೂಟ ಕುವೈಟ್ ಟಿಕೆಕೆ ವರ್ಷಲ ತುಳು ಪರ್ಬ ನಡಪ ಹೊಂದಿತ್ತದು. ಈ ಸರ್ತಿ ಆಜಾದಿ ಕಾ ಅಮೃತ್ ಮಹೋತ್ಸವ್ ನೆಂಪುಗಾದ್ ತುಳು ಪರ್ಬ 2022 ನೂತ 80 ಹೆಚ್ಚ ಕೂಟದ ಸದಸ್ಯರಿಡ್ದು ಭರತ ವರ್ಷ ಭವ್ಯ ನೃತ್ಯ ನಾಟಕ ಕಾಪುದ ರಂಗತರಂಗ ಕಲಾವಿದರಿಡ್ದು ಅಧ್ಯಕ್ಷೆ ತುಳು ನಾಟಕ ನಡಪಾದಿತ್ತರು. ತುಳುಕೂಟ ಕುವೈಟ್ದ ಗುರ್ಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಗುರ್ಕಾರ್ಮೆಡ್ 23ನೇ ವರ್ಷದ ತುಳು ಪರ್ಬ ಲೀಸ್ ಕುವೈಟ್ದ ಅಮೆರಿಕನ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಮೈದಾನದ ಹವಳ್ಳಿಡ್ ನಡೆತಂಡು. ಬಂಟ್ವಾಳದ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ ತುಳು ಬದುಕು ವಸ್ತು ಸಂಗ್ರಹಾಲಯದ ತಾಪಕಿರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಬೊಕ್ಕ ಬೆಳ್ತಂಗಡಿದ ಸೇವಾಧಾಮ ರಿಹ್ಯಾಬಿಲಿಟೇಷನ್ ಸೆಂಟರ್ದ ರಾಯನ್ ಫೆರ್ನಾಂಡಿಸ್ ಮಲ್ಲಬಿನ್ನೆರಾದ್ ಬೊಕ್ಕ ಕೂಟದ ಪದಾಧಿಕಾರಿಲು ಸೇರ್ದು ತುಡರ್ ಬೊಲ್ಪ ಪೊತ್ತಾದು ಲೇಸು ದೀಪನ ಮಲ್ತೆರು. ಸನತ್ ಕುಮಾರ್ ಶೆಟ್ಟಿ ಎದ್ಕೊಂದು ಪಾತಿರ್ದು ಸಂಸ್ಥೆದ ವರ್ಷದ ಸಮಾಜ ಸೇವಾ ಕಾರ್ಯಲಿನು ಪೊಲಬು ಮಲ್ತು ಕೊರಿಯರು. ಡಾಕ್ಟರ್ ತುಕಾರಾಮ ಪೂಜಾರಿ ಬೊಕ್ಕ ರಾಯನ್ ಫೆರ್ನಾಂಡಿಸ್ರಿಗ ತಮ್ಮನದ ಮರ್ಯಾದೆ ಮಲ್ತೆರು. ತುಳುಕೂಟದ ನೆಲ್ಲಿಟ್ಟು ರಾಣಿ ಅಬ್ಬಕ್ಕ ಅಧ್ಯಯನ ಕೇಂದ್ರ ತುಳು ಬದುಕು ವಸ್ತು ಸಂಗ್ರಹಾಲಯಗೂ ಬೊಕ್ಕ ಸೇವಾಧಾಮ ರಿಹ್ಯಾಬಿಲಿಟೇಷನ್ ಸೆಂಟರ್ಗ್ 1 ಲಕ್ಷ ರೂಪಾಯಿನ ಕೈಪಗತ್ತಿರು. ಡಾಕ್ಟರ್ ತುಕಾರಾಮ ಪೂಜಾರಿ ಪಾತಿರ್ದು ತುಳುನಾಡ ಸಂಸ್ಕೃತಿ ಆಚಾರ ವಿಚಾರ ಒರಿಪಾದು ಬೆಳೆಪವನ ಕೆಲಸ ಮಲ್ಪುನ ತುಳುಕೂಟಗೂ ಮೆಚ್ಚುಗೆ ತಿರಿಪಾದು ರಾಣಿ ಅಬ್ಬಕ್ಕನ ಇತಿಹಾಸದ ಬಗೆಟ್ಟು ವಿವರ ಕೊರಿಯರು. ರಾಯನ್ ಫೆರ್ನಾಂಡಿಸ್ ಪಾತಿರ್ದು ತುಳುಕೂಟದ ಸೇವಾ ಕಾರ್ಯನು ಪುಗಾರ್ದು ತಾನು ಅವಗಡಾದು ಬೆರಿ ಮುಳ್ಳುಗೂ ಪೆಟ್ಟಾಯ್ನಾಯ ಆದುಲ್ಲೆ ಇಂದುವೇ ರೀತಿ ಪಾಕಜನ ಒಡಿಪು ಕುಡ್ಲ ಭಾಗುಲಿಡು ಕಷ್ಟಡುಲ್ಲೆರು. ಈ ಸಂಘದ ಕಾರ್ಯ ಎಂಕ್ಲಿನ ಅಂಚಿನಕ್ಲೆಗೂ ಸಹಾಯ ಆಪುಣೊಂದು ಪಂಡಿರು. 180 ಹೆಚ್ಚ ಜನ ಟಿಕೆಕೆ ಸದಸ್ಯರು ನಡಪಾಯಿನ ಭರತ ವರ್ಷ ಭವ್ಯ ನೃತ್ಯ ನಾಟಕ ಹೊಸ ದಾಖಲೆ ಮಲ್ತಲು. ಕಾಪು ರಂಗತರಂಗದ ಸದಸ್ಯರು ಅಧ್ಯಕ್ಷೆ ನಾಟಕ ಪ್ರದರ್ಶನ ಮಲ್ತಿರು. ಕುವೈಟ್ ತುಳುಕೂಟದ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದೆತ್ತೊಂಡಿರು. ಡಾಕ್ಟರ್ ಪ್ರಿಯಾ ಹರೀಶ್ ಬೊಕ್ಕ ಹರೀಶ್ ಭಂಡಾರಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಮಸ್ತ್ ಸಲ ಲೈಫನ್ನು ಗಿವ್ ಅಪ್ ಮಲ್ಪೊಡ್ ಪಂದಲ ಡಿಸೈಡ್ ಮಲ್ದಿತ್ತೆ. ಬಟ್ ಆ ದೇವರ್ನ ಇಚ್ಛೆ ಏನಂತ ಗೊತ್ತಿತ್ತಜಿ. ಒಂಜಿ ದಿನ ರಿಹಾಬಿಲಿಟೇಷನ್ದ ಬಗ್ಗೆ ಏರೋ ಬತ್ ಪಂಡೇರ್ ರಾಯನಿ ಅಲ್ಪ ಪೋದು ಒಂಜಿ 2 ತಿಂಗಳು ಸ್ಪೆಂಡ್ ಮಲ್ತ್ ಬಲ ನಿಕ್ಕೆ ಎಡ್ಡೆ ತರಬೇತಿ ತಿಕ್ಕೊಂಡು ಐಡ್ ಬೊಕ್ಕ ಈ ತೂಲ ಏನ ನಿನ್ನ ಲೈಫ್ ಬದಲಾವಣೆ ಆಪುಂಡು ಪಂದ್ 2016 ಯಾನ ರಿಹಾಬಿಲಿಟೇಷನ್ ಪೋದಿತ್ತೆ CMC ವೆಲ್ಲರಿಗೂ ಕ್ರಿಶ್ಚಿಯನ್ ಮೆಡಿಕಲ್ ಕಾಲೇಜ್ 2 ತಿಂಗಳು ಅಲ್ಪ ಇತ್ತೆ. 2 ತಿಂಗಳು ಅಲ್ಪ ಇತ್ತದ ಪಿರ ಬತ್ತಿ ಬೊಕ್ಕ ಯಾನ್ ಏಪಲ ರಿಟರ್ನ್ ತೂತುಜಿ ಏಪಲ ಯಾನ್ ಎಂದಿಜಿ ಲೈಫ್ ಬೊಡ್ಚಿ ಪಂದಲ ಎಂದಿಜಿ ಇಜ್ಜಿ ದೇವರ ಅದ ಮುಟ್ಟ ಎನ್ನ ಶ್ವಾಸ ದೀಪೇರ್ ಅದ ಮುಟ್ಟ ಯಾನ್ ಈ ಬದುಕನ್ನು ಎಂಕೋಸ್ಕರ ಅತ್ತ ಎನ್ನಂಚಿನ ಏರ್ ಮಸ್ತ್ ಜನ ಆಲ್ರೆಡಿ ಬೆಡ್ ರಿಡನ್ ಉಲ್ಲೇರ್ ಸ್ಪೈನಲ್ ಕಾರ್ಡ್ ಇಂಜುರ್ಡ್ ಉಲ್ಲೇರ್ ಅಗಲೇಕೋಸ್ಕರ ಬದುಕೋಡು ಪಂಪಿನ ಒಂಜಿ ನಿರ್ಣಯ ಆಗೇತನ್ವೆ. ಅದಕ್ಕನೆ ಸೇವಾಧಾಮ ಸ್ಥಾಪನೆ ಆಪುಂಡು 130 ಜನಕ್ಕೆ ಆಲ್ರೆಡಿ ರಿಹಾಬಿಲಿಟೇಷನ್ ತಿಕ್ಕದುಂಡು 170 ಜನಕ್ಕೆ ವೀಲ್ ಚೇರ್ ನಮ್ಮ ಕೊಲ್ತ ಅಂಚನೆ ಕೇವಲ ರಿಹಾಬಿಲಿಟೇಷನ್ ಮಾತ್ರ ಅತ್ ಅಗಲೆಗೆ ಬೋಡೈನ ಲೈವ್ಲಿಹುಡ್ ಆಪರ್ಚುನಿಟಿ ಏನುಂಡು ಅವಲ ಕೊರ್ಪಿನಂಚಿತ್ ನಾವು ಒಂಜಿ ಪ್ರಯತ್ನ ನಮ್ಮ ಮಲ್ತೊಂದುಲ್ಲ. ಈ ನಿಖಿಲ ಪೂರ ಬರ್ಪಿನಂಚಿತ್ ಪೂರ ವರ್ಷದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳಿಗೆ ಯಾನು ಯಶಸ್ವಿ ನಟ್ಟುವೆ. ಆ್ಯಂಡ್ ಥ್ಯಾಂಕ್ ಯು ವೆರಿ ಮಚ್. ಇನಿ ಬಾರಿ ಖುಷಿ ಆಪುಂದಾದ ಪಂಡ
ನಮ್ಮ ತುಳುನಾಡದಕಲು ಇಡೀ ಜಗತ್ತಿನ ಓಲು ಉಲ್ಲೇರು ಓಲು ಇಜ್ಜೇರು ಎಂದು ಪಂಡ ಇಡೀ ಜಗತ್ತಿಡೆ ನಮ್ಮ ತುಳುನಾಡದಕಲು ಪಸರಿಸಿದೇರು ಆಂಡ ಭಾರಿ ಒಂಜಿ ಖುಷಿ ಆಪನ ವಿಚಾರ ಎಂಜಿನ ಪಂಡ ನಮ್ಮ ತುಳುವೇರು ಈ ಜಗತ್ತದ ಮೂಲೆಗಳ ಪೋಂಡಲ ತಮ್ಮ ಮೂಲ ವಿಚಾರಧಾರೆಯನ್ನು ಬುಡಂದೆ ಐನು ಗಟ್ಟಿ ಮಲ್ಪನಂಚಿನ ಒಂಜಿ ಮಲ್ಲ ಕೆಲಸನು ಮಲ್ಪುನಿ ಇಂದು ತುಳುನಾಡದ ನಮ್ಮ ಒಂಜಿ ಮಣ್ಣದ ಗುಣ ಪನ್ಪನೆಕ್ ಇನಿ ಈ ಕುವೇಟಡ್ ಮೂಲು ಸೇರ್ದಿನಂಚಿನ ಈ ಕಾರ್ಯಕ್ರಮಗೂ ಸೇರ್ದಿನಂಚಿನ ಒಂಜಿ ಮಾತೆರ್ನ ಎದುರೆಂಕ ಪಂಡ್ರೆ ಬಾರಿ ಖುಷಿ ಆಪುಂಡು ಅವು ಒಂಜಿ ಮಾದರಿಯಾದ ನಂಗೆ ಇಡೀ ತುಳುನಾಡಿಗೆ ಒಂಜಿ ಪೆರ್ಮೆದ ಒಂಜಿ ವಿಚಾರ ಪನ್ಪನೆಕ್ ಬಾರಿ ಖುಷಿ ಆಪುಂಡು ಇಂಚಿನ ಒಂಜಿ ತುಳು ಪರ್ಬದ ಮುಖಾಂತರ ನಮ್ಮ ತುಳುನಾಡದ ಆಚಾರ ವಿಚಾರ ನಮ್ಮ ತುಳುನಾಡದ ಮಣ್ಣದ ಒಂಜಿ ಆ ಕಂಪುನು ಒರಿಪವನಿಂಚಿನ ಒಂಜಿ ಮಲ್ಲ ಕಾರ್ಯವನ್ನು ಮಲ್ತೊಂದುಲ್ಲರ ನಿಕುಲು ನಮ್ಮ ಅಲ್ಪ ಅಲ್ಪ ಭಾಷಣಕ್ಕೇನುವ ಮಾಧ್ಯಮಡು ತೂಪ ಪತ್ರಿಕೆಡು ಓದುವ ದೇಶ ಕಟ್ಟುನೆ ಬಂಡ ಎಂಚಿನ ದೇಶ ಕಟ್ಟುನೆ ಬಂಡ ಇಟ್ಟಿಗೆ ಸಿಮೆಂಟ್ ಪತ್ತೊಂದು ತಾಪಿಡು ದೇಶ ಕಟ್ಟುನೆತ್ತು ದೇಶ ಕಟ್ಟುನೆ ಬಂಡ ಇಂದು ದೇಶ ಕಟ್ಟುನು ಯಾನು ಬತ್ತದನಿ ಕೋಡೆಡ್ದು ಇನಿ ಮುಟ್ಟೆ ಅನ್ ತೂಂದುಲ್ಲೆ ಮುಲ್ಪ ವಾ ಜಾತಿ ಮತ ಧರ್ಮ ಪಂಥ ಒಯ್ತಲ ತಡೆಗೋಡೆ ಇಜ್ಜಂದೆ ಮುಕ್ತವಾದ ಬಹುಶಃ ಯಾನು ಗಾಂಧೀಜಿನ ಕನಸದ ಭಾರತನು ಮೂಲು ತೂಂದುಲ್ಲೆ ಇತ್ತೆ ನಮ್ಮ ಕಾರ್ಯಕ್ರಮದ ನಿರ್ವಾಹಕಿ ಪಂಡಿಲೆ ಕೊನೆ ಜನ್ಮ ಕೊರ್ನ ಭೂಮಿ ನಂಗೆ ತುಳುನಾಡು ಅತಂಡ ಭಾರತ ಅಂಡ ಕರ್ಮಭೂಮಿ ನಮ್ಮ ಕುವೈಟ್ ಅಂತ ಅಂಚಿ ಜನ್ಮ ಕೊರ್ನಂಚಿನ ಆ ಭಾರತ ದೇಶದ ಮರ್ಯಾದಿನ್ಲ ದೇರ್ತು ಪತ್ತೊಂದು ಕರ್ಮಭೂಮಿ ಆಯ್ನ ಕುವೈಟದ ಘನತೆನ್ಲ ದೇರ್ತೊಂದು ಸಮಚಿತ್ತವಾದ ಬೇಲೆ ಮಲ್ಪನಂಚಿನ ನಿಖಲೆಗ್ ಸಹಸ್ರ ನಮನಲೆನ್ನ ಜಾಗತಿಕ ಬಂಟೆರ್ನ ಸಂಗುಲೆನ ಒಕ್ಕೂಟದ ನಿಲೆಟ್ಟು ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ಬೊಕ್ಕ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡಿ ನಕ್ಲೆಗ್ ಮರ್ಯಾದಿ ಸಂದಾಯ್ತ ಲೇಸು ಪಟ್ಲಾ ಫೌಂಡೇಶನ್ ದ ಜತೆ ಸೇರಿಗಿಡು ಮುಲ್ಕಿಡು ನಡತಂಡು ಜಾಗತಿಕ ಬಂಟೆರ್ನ ಸಂಗುಲೆನ ಒಕ್ಕೂಟದ ನಿಲೆಟ್ಟು ಸಮಾಜ ಕಲ್ಯಾಣ ಕಾರ್ಯಕ್ರಮ ಬೊಕ್ಕ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆ ನಕ್ಲೆಗ್ ಮರ್ಯಾದಿ ಸಂದಾಯ್ತ ಲೇಸು ಪಟ್ಲಾ ಫೌಂಡೇಶನ್ ದ ಜತೆ ಸೇರಿಗಿಡು ಮುಲ್ಕಿಡು ಒಕ್ಕೂಟದ ಕೂಳೂರು ಕನ್ಯಾಣ ಸದಾಶಿವ ಶೆಟ್ಟಿ ಸಂಕೀರ್ಣೋಡು ಅಟ್ಟಣೆ ಮಲ್ತದಿತ್ತೆರು ಬೊಂಬಾಯಿ ಉದ್ಯಮಿ ದಾನಿ ಕನ್ಯಾಣ ಸದಾಶಿವ ಶೆಟ್ಟಿ ಕಾರ್ಯಕ್ರಮ ಉದಿಪನ ಮಲ್ತದು ಎಡ್ಡೆಪ್ಪು ಬೈಕೇರು ಕಟೀಲು ಶ್ರೀ ಲಕ್ಷ್ಮೀನಾರಾಯಣ ಆಶ್ರಣ್ಣ ಆಶೀರ್ವಚನ ಕೊರಿಯರು ಯಕ್ಷಧ್ರುವ ಪಟ್ಲಾ ಫೌಂಡೇಶನ್ ದ ತಾಪಕೆರು ಭಾಗವತಿರಾದ ಪುನಃ ಪಟ್ಲಾ ಸತೀಶ್ ಶೆಟ್ಟಿ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು ಒಕ್ಕೂಟದ ಗುರ್ಕಾರ್ಯರ ಇಕ್ಕಳ ಹರೀಶ್ ಶೆಟ್ಟಿ ಗುರ್ಕಾರ್ಮಿಡ್ ನಡತಿನ ಲೇಸಿಡು ಗುಬ್ಬುದ ಸಾಧಕಿ ಅಶ್ವಿನಿ ಅಕ್ಕುಂಜೆ ಬೊಕ್ಕ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಸಾಧಕಿರಿಗೂ ತಮ್ಮನದ ಮರ್ಯಾದಿ ಮಲ್ತೆರು ಸಮಾಜ ಕಲ್ಯಾಣ ಯೋಜನೆ ದಡಿಟ್ಟು ಬರವುಗೂ ಮದಿಮೆಗೂ ಇಲ್ಲು ಕಟ್ಟೆರೆಗೂ ಗೊಬ್ಬುಗೂ ಉಮೇದು ಕೊರಿಯರೆ ಬೊಕ್ಕ ಮರ್ದದ ಖರ್ಚಿಗೂ ಇಂಚ ಬೇತೆ ನಮೂನೆಡು ಚೆಕ್ಲೇನು ಪಟ್ಟಿಯರು ಕಾಂತಾರ ಸಿನಿಮಾ ಕೂಟದ ಕುಲು ಲೇಸಿಡು ಪಾಲ್ದೆ ತೊಂಡೆರು ಶಾಸಕರು ಉಮಾನಾಥ ಕೋಟ್ಯಾನ್ ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ ಭಂಡಾರಿ ದುಮ್ಮದ ಮಂತ್ರಿ ಬಿ ರಮಾನಾಥ ರೈ ಬೆಂಗಳೂರದ ಉದ್ಯಮಿ ಪ್ರಕಾಶ್ ಶೆಟ್ಟಿ ಬಂಜಾರ ಕಾರ್ನಾಡ್ ಹರಿಹರ ಕ್ಷೇತ್ರದ ಆಡಳಿತ ಮುಕ್ತೇಸರರು ಅರವಿಂದ ಪೂಂಜಾ ಬಪ್ಪನಾಡು ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಮನೋಹರ ಶೆಟ್ಟಿ ಒಕ್ಕೂಟದ ಕರ್ನಿರೆ ವಿಶ್ವನಾಥ ಶೆಟ್ಟಿ ಪ್ರವೀಣ್ ಶೆಟ್ಟಿ ಪಾಲ್ದೆತ್ತೊಂಡೆರು ಉದಿಪನ ಲೇಸಿಡ್ದು ಬೊಕ್ಕ ಪಾವಂಜೆ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಜಾಗತಿಕ ಬಣ್ಸಂಗ ಬೇತೆತ್ತು ಪಟ್ಲ ಫೌಂಡೇಶನ್ ಬೇತೆ ಐಟ್ ಇತ್ತನಗ್ಲಿ ನೆಟ್ ಉಂಡಾನೆ ನೆಟ್ ಇತ್ತನಗ್ಲಿ ಐಟ್ ಉಂಡಾಯ್ನೆ ಅವು ಅಂಚಿನೊಂಜಿ ರಡ್ಡ್ ಕಣ್ಣದ ಲೆಕ್ಕ ಮಲ್ತೊಂದುಂಡು ಜಾಗತಿಕ ಬಣ್ಸಂಗಡಿ ಹೆಚ್ಚಿನ ಭಾಗ ಬಂಟ ಬಾಂಧವ್ಯರಿಗೆ ಐತಾ ಒಂದು ಪೋಂದು ಆಂಡಲ ಹರಿಶನ ನೇತೃತ್ವಡು ಬಾಕಿದ ಸಮಾಜಲ ನಮ್ಮ ಒಟ್ಟು ಪಡೆಯೋಡು ಒಟ್ಟು ಸೇರ್ಸೋಡು ನಮ್ಮ ಉದ್ದೇಶ ಬೇತೆ ಸಮಾಜದ ಕೊರೊಂದುಲ್ಲಿರಿ ಬಟ್ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ವಾ ಜಾತಿನ್ಲ ತೂಂದಿಜಿ ವಾ ಐಟ್ ಕಾಲಿ ಕಲಾವಿದರಿನ ಮಾತ್ರ ನಮ್ಮ ತೂದು ವಾ ಜಾತಿನ್ ಒಂದಕ್ಲಿಗೆ ಬಡಿತನ ಸೌಲಭ್ಯ ಒದಗಿಸೋದಿಲ್ಲ ಐಕೆ ಮುಖ್ಯ ಕಾರಣೀಕರ್ತರ್ನಗ್ಲಿ ಎಂಗ್ಲಿಗೆ ಹರಿಶನೆಲ್ಲ ಪನ್ಲೆಕನೆ ಎಂಗ್ಲಿಗೆ ದೇವತಾ ಸ್ವರೂಪಿ ಕಟೀಲ್ ದಪ್ಪೆ ಕೊರ್ನ ಮಲ್ಲ ಗಿಫ್ಟ್ ಸದಾಶಿವಣ್ಣಿ ಕನ್ಯಾನ ದೇವೇರಿ ಬಹುಶಃ ನಮ್ಮ ಬನ್ನಗೆ ದಾಲ ಪದೊಂಬರ್ ಪೂಜಾ ಪೂರ್ಣ ದಾಲ ಪದೊಂದು ಪೂಜಾ
ಇತ್ತೀ ಸಮಯಡು ನಮ್ಮದ ಸಂಪಾದನೆ ಬರ್ತೇನೆ ನಂಗೆ ವಿಶೇಷವಾದ ಮೂಜಿ ಋಣ ಪುಂಡಿಗೆ ದೇವರ ಋಣ ಸಮಾಜ ಋಣ ಮಾತಾಪಿತರ ಋಣ ಅಂದದ್ದು ಆ ಮೂಜಿ ಋಣನು ಗೂಟಾವಡಿ ಬಂಡ ದೇವರ ಋಣ ಬಂಡ ದೇವರ ನಾಯಕಲ ಆರಾಧನೆ ಪೂಜೆ ಪುರಸ್ಕಾರ ದೇವರ ಇಚ್ಛೆ ಕಾಂತಾರ ಪಿತರ್ರಂಜಿನ ದೇವರ ನಾಯಕಲ ಸಂಬಂಧಪಟ್ಟ ಜನಗಳಿಗೆ ದೇವರ ಭಾವನೆ ಬರ್ಪಣಚ್ಚಿನ ಕರ್ತವ್ಯ ಮಲ್ಪವಣಿ ಸಮಾಜ ಋಣ ಬಂಡ ಸಮಾಜ ನಂಗೆ ಕೊಡ್ತೀನಿ ಯಾಕಂದ್ರೆ ನಾಯಕ ಬಂದಿರಿ ಸದಾಶಿವ ಬರೋರು ಬಂದಿರಿ ಬಂಟರ ಸಂಖ್ಯೆ ಎಂಕ್ಲೆ ಕುರಿತು ಐಕೆ ಯಾರು ಎಪ್ಪಲ್ಲ ಬರಬರಿಲ್ಲ ಅಂಜೇರಿ ಸಮಾಜ ನಮ್ಮ ಇಡೀ ಮೂರು ಬದುಕರಿಗೆ ಇದು ಸಮಾಜ ನಂಗೆ ಅವಕಾಶ ಮುಕ್ತಿ ಕೊಡ್ಕೊಂಡು ಆ ಸಮಾಜಕ್ಕೂ ನಮ್ಮ ಅದಾಳ ಕೊರದು ಕೊಡುವ ಸಮಾಜ ಋಣ ಮಾತಾಪಿತೃ ಋಣ ಅವು ಗೂಟಾವರಣೆ ಸಾಧ್ಯತೆ ಐತಾರ ಏರಿ ಏಪಗಲ ವಾಸಮೆಗಲ ಅಪ್ಪಮ್ಮನ ಎಲ್ಲಿ ಮಲ್ಪರೆ ಬಲ್ಲಿ ಅಪ್ಪಮ್ಮನ ಸಾಧ್ಯತಾದ ಮಟ್ಟಿಗೆ ಆಕಲಿ ತೂದು ಆಕಲಿ ಗೌರವ ಕುರಿತು ಆಕಲಿ ನಮ್ಮಲ್ಲ ಹೊರಳು ಕರ್ತವ್ಯ ಮಲ್ತಿಂದ ದೇವರಿ ಖಂಡಿತ ನಮ್ಮೊಟ್ಟು ಗುಪ್ಪಿರಿಗೆ ದೇವರಿಯ ಪಲ್ಲ ಗುಣಾಶ್ರಯೇ ಗುಣಮಯಿ ಎಂದದು ಏರಡ ಎಡ್ಡೆ ಗುಣಕುಲುಂಡ ಏರಿ ಎಡ್ಡೆ ಸತ್ಕರ್ಮಲು ಮಲ್ಪೇರ ಆಕಲಿಟ್ಟು ದೇವರು ಉಪ್ಪಿರಿಗೆ ತನ್ನ ಪೋಸ್ಟ್ ಗ್ರಾಜ್ಯುಯೇಷನ್ ಮಲ್ಪೇರಲ್ಲ ಒಂಜಿ ಕಾರಣ ಈ ಬಂಟು ಸಂಘದ ಒಂಜಿ ಆ ಟೈಮುಡು ಎಂಕ್ ಅಗತ್ಯ ಉಪ್ಪುನಾಗ ಅವಶ್ಯಕತೆ ಉಪ್ಪುನಂಚಿನ ಸಮಯಡು ಕೊರನಂಚಿನ ಒಂಜಿ ಸಹಕಾರ ఆయన యాపలేని మరపెరిచి వా సంఘ ఎంక్ ఎడ్యుకేషన్ కల్పనగా సహಕಾರ ಕೊಡ್ತಾನ ವಾ ಸಂಘ ಎಂಕ್ ಸಪೋರ್ಟ್ ಕೊಡ್ತಾನ ಐದು ಬುಕ್ಕ ಆ ಸಂಘೋನಿಯನ್ನು ಮರತೀಚಿ ಮರಪೆ ಅಂಚೆತ್ತನ ಸಂಘ ಇತ್ತ ಐದು ಬುಕ್ಕ ಎಷ್ಟೋ ವರ್ಷಗಳು ಆಂಡೆ ದುಡ್ಡು ವಾಪಸ್ಕಲ್ಲ ಕೊರಿಯ ಯಾನು ಆಗ್ಲೇಗೆ ಐದು ಬುಕ್ಕ ಇತ್ತೆ ನಮಕ್ಕೂ ತಾಕತ್ತು ಬಂದಾಗ ಆ ಸಂಘಗೂ ಸಪೋರ್ಟ್ ಮಲ್ಪನ ಎನ್ನ ಜವಾಬ್ದಾರಿ ಬಂಟರ ಸಮಾಜದ ಮಿತ್ತು ಪ್ರೀತಿ ಕೇವಲ ಬಂಟ ಸಮಾಜ ಅಂದತ್ತು ನಮ್ಮ ಇಡೀ ತುಳುನಾಡದ ಮಾತಾ ಸಮಾಜದ ಮಿತ್ತಲ್ಲ ನಮಗೂ ಅತ್ಯಂತ ಪ್ರೀತಿ ಉಂಟು ಮನದನ್ನು ಬತ್ತು ಬೇರೆ ಮಾತೆಲ್ಲ ಭಕ್ತಿಗಳ ಹುಗ ಎನ್ನೋಳು ಅಪ್ಪ ಸತ್ತು ಹೋದ್ರ ನನ್ನಪ್ಪ ಅಂದ್ರೆ ನಿನ್ನ ಅಜ್ಜವ ಮತ್ತೆ ಕೂಗ್ತಾ ಇದ್ದೀರಿ ಅವರಕ್ಕೂ ಏಕಲ್ವೇ ಪುರೋಹಿತ್ರೆ ಓ ಮಾಲಿನಿಯನ್ನು ಪ್ರೀತಿಯಿಂದ ಸಾಕಿದ್ದಾನೆ ಪುರೋಹಿತ್ರೆ. ಅಯ್ಯೋ ಅವಳಿಗೆ ಬಾಯಿಗೆ ಬೆರಳಾಕಿದ್ರೆ ಕಾಚಲಿಕ್ಕೆ ಗೊತ್ತಿಲ್ಲ ಪುರೋಹಿತ್ರೆ. ಅವ ಕಲಿಸಿ ಕೊಟ್ಟ ನಮ್ಮ ಧಾರಾಕಾರವಾಗಿ ಕಂಪನಿ ಹರಿಯುತ್ತಾ ಇದೆ. ಗಮನಿಸಿದರೆ ಎಂದಾದರೆ ಹಣೆಯಲ್ಲಿ ಬೇಕಾದ ಕುಂಕುಮ ಇಲ್ಲ, ಕೈಯಲ್ಲಿ ಬೇಕಾದಂತಹ ಬಳೆ ಕೆಳಗುಳಿದೆ, ಮಂಗಳ ಸೂತ್ರ ಇಲ್ಲ. ಏನಾಯ್ತಮ್ಮ? ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಜಯ ಜಯ ವೀರ ವಿಶಾಸುರ ಮರ್ದಿನಿ ರಂಜಕ ಮರ್ದಿನಿ ಶೀಲಸುತೆ. ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.